तोल निघाले RCB राहुल पुरा ಓದಿಯಲ್ಲಿ ಕೊಡ್ತೀವಿ ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲಾಕ್ಸ್ ಇನಿ ಎಂಕುಲು ಉಡುಪಿ ವಿಟ್ಲಪಿಂಡಿ ನೆಕ್ ಪೋಂಡುಲ್ಲ ಪಂಡ ಮೆರವಣಿಗೆ ಪಕ್ಕಲ್ತ ಗಮ್ಮತ್ತೋರೆ ಎನ್ನೊಟ್ಟು ವೆಂಕಟೇಶ್ವರ್ಲಿ ತೋಲಿ ಮುಲ್ಪ ಅಂಚನೆ ಪೋಯಿ ಉಡುಪಿದ ವೇಷವಾಡು ಬಕ್ಕ ಪಿಲೀಟ ವೇಷ ಅಂಚನೆ ಈನ ಪೂರ ವೇಷ ಉಂಡು ಮನ್ ತೂಕ ಬಕ್ಕ ಅಂಚನೆ ಮಡಕೆ ಹೊಡೆಯೋನ ಪೂರ ಉಂಡು ಅವೆಲ್ಲ ತೂಕ ಎಂಚಾಪು ಮನ್ ತೂಕ ಇನ್ನೀಟ ವಿಟ್ಲಪಿಂಡಿದ ಲಾಗ್ ಬಕ್ಕ ಇನ್ನೀಟ ವೀಡಿಯೋ ಫುಲ್ ತೋಲಿ ವಿಟ್ಲಪಿಂಡಿದ ಇತ್ತೆ ನಮ್ಮ ಇಲ್ಲಾಡು ಪಿರನ್ಯಾತೆ ನನನಿಗಲ್ಲಿ ಉಡುಪಿ ಇಡ್ಬೋದು ಸಿಕ್ಕು ಪಲ್ಲಕ ನಮ್ಮ ಉಡುಪಿ ಬತ್ತ ಉಡುಪಿದಲ್ಲಿ ನಮ್ಮ ಪೋಂದುಲ್ಲ ಪಂಡ ರಾಜಾಂಗನುಂಡ ಅಡೆಗೆ ಪೋಂದುಲ್ಲ ಬಕ್ಕ ಅಬೇಡು ಬಕ್ಕ ಅಂಚಿ ಕೃಷ್ಣ ಬಟ್ಟಾಟ ಅಂಚಿ ಪೋಯಿ ಇತ್ತೆ ಪೋಯಿ ಕೃಷ್ಣ ಬಟ್ಟಾಟಲ್ಲಿ ಉಲೈ ಪೋನಗ ತೋಲಿಗಲಿ ಜನ ಪೂರ ಒಟ್ರ ಸುಲ್ಲೇರು ತೂಕ ಉಲೈ ಪೂರ ದೀನ ಪೂರ ಆಪ್ ಮಂದಿ ತೋಲ್ನಿಗಲೆ ಉಲಯದ ಅಂಚಿ ಬತ್ತ ರಶ್ ಒಟ್ರಶ್ ಒಂದು ಜನಕ್ಕಳು ಅಂಚ ಒಂಜೊಂದು ಸೈಡ್ ಒಂಜೊಂಜಿ ಡ್ಯಾನ್ಸ್ ಆಡು ಬಗ್ಗೆ ನಾನುಂಡು ಅಂಚ ಮಾತ ತೋಲಿ ಕೃಷ್ಣ ಮಠದಲ್ಲಿ ಬತ್ತ ನಮ್ಮನ ಗಾಂಧೀಜಿಲ ಬಂದಿರು ವಿಟ್ಲಪಿಂಡಿಗೆ ತೋಲಿನಿಗಲ್ಲಿ ತೋಲ್ ನಿಗಲೆ RCB ರಾಹುಲ್ ಪೂರ ಓದಿಯಲ್ಲಿ ಕೊಡ್ತೀವಿ
विटला पिंडी మన సెంటర్ బాక్స్ నిగలే తోలి निगले तोली नेट सेटर बॉक्स तोरी पागुल्ला बोली निगले तोली चोजू ಕೃಷ್ಣ ಮಠ ಸ್ವಲ್ಪ ಪೂರ ಸುತ್ತಿಯ ಭಾರಿ ಜನ ರಶ್ ಇತ್ತು ಅಂಚಿ ಪೋರೆ ಅಂದಿತ್ತು ಬೊಕ್ಕ ವೀಡಿಯೋಲ ಬಂಡ ಸರಿ ಬಸ್ ಅಂತ ಅಂದಿತ್ತು ಮೊಬೈಲ್ ಫುಲ್ಲು ಶೇಕ್ ಅಂದಿತ್ತು ಅಂಚ ಇತ್ತೆ ಇಂಕುಲು ಅಲ್ಪ ಇತ್ತೆ ರಾಜಾಂಗನ ಅಂಚಿ ಬರೋದಿಲ್ಲ ಅಲ್ಪ ಏನ ಪ್ರೋಗ್ರಾಮ್ ಉಂಡಿಗೆ ತೂಕ ಬಂದು ಅಂತ ಬೆಂಕು ಹೆಂಚ ರಶ್ ಅದೇ ತೋಲಿ ಅಂದು ಈಗ ತೋಲಿ ಇತ್ತೆ ಪೋಯಿ ನಮ್ಮ ರಾಜಾಂಗನದಲ್ಲಿ ಇನ್ನ ಪೂರ ಹಾಕೊಂಡು ಬಂದು ತೋಲಿ ನಮ್ಮ ಗೀತಾ ಮಂದಿರ ರಾಜಾಂಗನ ಪೂಯ